ಮ್ಯಾಗಿ ತಿನ್ನೊಂದುಲ್ಲ. ಏರ್ ಪೊಲ್ತಿನವೆನ್. ಹಾ, ಬಯ್ಯ ವಾಕಿಂಗ್ ಇತ್ತೆ ದೊಂಬುಡು ಬೋರ ಪಿಚ್. ಅಂಡೆ ಅಂಡ ಪಾತಿರ್ದು ಏತ್ವಾ. ಈ ಫೇಮಸ್ ಐನಿಯಾ ಚಾಟ್. ತೂಪೆರತ್ತ ಹೋಗ್ತಾ ಹುಡುಗಿ ಎಂಚ ಉಳ್ಳಿ. ನಮಸ್ಕಾರ ಮಾತೆರೆಗ್ಲ and welcome back to another new vlog. ನುಪ್ಪು ಬೊಕ್ಕ ಕಜಿಪ್ಪು, ತೌತೆದ ಕಜಿಪ್ಪು. ಅಂಚ ಎಂಕ್ ಇನಿ ಮ್ಯಾಗಿ ಉಂಟು, ತಿಪ್ಪಿ ಉಂಟು. ಅಂಚ ಅವೆನ್ ತಿನ್ಕ ಅಂತ నేను ತಿನ್ಕ ನಾ ಒಂದು ಜೊತೆ ಬಣಲೆ ದಿತ್ತೆ ನೆನ್ ಮಾಲ್ ತಿನ್ಕ ಅಂತ. ಪದಾಲಜ್ಜು ಬೊಕ್ಕ ಒಂದು ಮ್ಯಾಗಿ ತಿನ್ನೊಂದುಲ್ಲ. ತವೈಗೇನಾ? ಅವತ್ತು ಕೊಡ ಐಕ್ಯಾಗ ಪೋಯರತೆ ಎಂಚತ್ತು? ಐಕೆ ಪೂರ ತೂ ತಿರ್ಗ ತಿರ್ಗದು ಪೂರ ತೂಂಡು. ಒಂಜೊಂಜಿ ಎಡ್ಡೆ ತೋಜುಂಡು, ಒಂಜೊಂಜಿ ಆತೊಂಜಿ ಖುಷಿ ಆಪುಜಿ. ಪೂರ ತೂನಕ ಪೂರಲ ಬೋಡುಂದಾಪು. ರೇಟ್ ತೂನ ಬೊಡ್ಚಿಂದಾಪು. ಬೊಕ ಇರೆಗ್ ಐಟಮ್ ಪೂರ ಎಂಚಂಡ್? ಗಟ್ಟಿ ಉಂಡ, ಲೆಬ್ಬಟುಂಡ? ಅವು ತಿರ್ತು ಬಾರ್ದು. ತಿರ್ತು ಬರ್ತುಂಡು ತುಂಡಂಡ. ತುಣ್ಣಲ್ಲ, ಎಡ್ಡೆ ಇಜ್ಜಿಲ್ಲ. ಕಾಸು ಕೊರ್ನೆ ವೇಸ್ಟ್ ಐಜ. ಅತ್ತು ತಿರ್ತು ಬಾಡ್ನೆ ಅವು ದರಿಯರ ಬಂದಿ. ಆತ ಪಂಡ ಅವು ಎಡ್ಡೆ ಉಂಡು ಲೆಕ್ಕ. ಅಂಚ ಮನುಷ್ಯರ ಶಾಶ್ವತ ಅತ್ತು. ಪನ್ಯ ಕೆನ್ನೆ ಪನ್ಯ ಅತ್ತು. ಅಂಚ. ಅಗು ತಿರ್ತು ಏನಾಗ ಇಡ್ತೊಂಬರು ತಿರ್ತು ಬಾಡ್ದು ದರ್ತು ತೋರ ಅಂತ ನಿಂಗೆ ಇಂಚೆನೆ ತೋರತದಿ. ಅಂಚ ತಿರ್ಗರೆ ಬೋಲಿ ಅವು ಲಾತೆ ಅತೆ. ಹಾ, ಉಲಾಯಿ ಮಾತ ತೂದು ಬರೋಲಿ, ದಂಡ ದೇತನೋದಿ. ಬೊಡ್ಚಿಂದಾಂಡ ಬೊಕ್ಕ ಇತ್ತು ದೇತೊಂದು ಓಲ್ದಿಪ್ಪಿ. ಅವೇ ನಮ್ಮ ಮಲ್ಪರೆ ಪಂಡ ಕಮ್ಮಿಡ ಪೂಜಾ. ಕಮ್ಮಿ ಡಾಪು ರೇಟೆಡ್ ಪೂರ ಸಾಂದು. ಅವೇ 1.5 ಲಕ್ಷದ ಸೋಫಾಗೆ ನಮ್ಮ ಊರುಡು ಮಲ್ಪುನಂಡ ಅವು 40,000 ತುಲ್ಲ ಇಡಿಯಪ್ಪ ಮರತ್ತಾವಲ ಶೋಕುದ. ಲೋನ್ ಉಂಡು ಕೊರ್ಪೇರು. ಹಾ, ಲೋನ್ ಇಡ್ಲ ಕೊಡ್ಪೇರು. ಉಲಾಯದ ಬಡ್ಡಿ ಜಾಸ್ತಿ ಬುರುಜ, ಅದ ಕೂಡ ಐಕ್ ರೇಟ್ ಜಾಸ್ತಿ ಬತ್ತಿಕ್ಕುಜ. ಅವೇ. ಅಂಚ ಮತ್ತ ಮಸ್ತ್ ಜನ ಬರ್ಪೇರು, ತೂಪೇರು, ಪೋಪೇರು. ಕೊನತಿನ ಎಲ್ಲ ತೂತುಜಿ. ಅವಾಗಲೂ ಕಡಪುಡು ಗಾಡಿ ಬೋರ್ಡ್ ಕೆಲವರು ಮತ್ತೆ ರೇಟಿಗೆ ಅವು ಇಂಚ ಮತ್ತೆ ತೋಂದಿತ್ತು. ಮಸ್ತ್ ಉಂಡು. ಪೋರೆ ಪರ ಇರ್ನ ವ್ಯೂವರ್ಸ್, ಪೋರೆ ಪರ ಪೋದ್ ಬಲ್ಲೆ ಪರ. ಹಾ, ಪೋ ಬೆಂಗಳೂರು ಇತ್ತಿನಲ್ಲ ಪೋಲಿ ತೂಲಿ ಎತ್ತನದಿ. ಊರಿತ್ತಿನಗಲ. ಊರಿತ್ತಿನಗಲ ಅಗಲ ಇಷ್ಟ ಉಂಡು ಬರೋದಿ ಈಗಿನ ಊರುಡೆ ದೆತ್ತನದಿ. ಟಿಕೆಟ್ ಕಾಸು ಇರ್ಕೊರ್ಪರ ಅಗಲಿಗೆ ಬ್ಯಾಂಗ್ಳೂರ್ ಬರ್ರೆ. ಆತ ಪುರ ದೆತ್ತನಗಲ್ಲ ಅಗಲ ಒಪ್ಪು ಉಂಕ. ಆತದಲ್ಲ ಒಂದು ಬಡ ಪತ್ತದಲ್ಲ ಅಜ್ಜಿ ಹೇಳ್ದ ಇಟ್ಟು. ಮತ್ತೆ ಅನುಕೂಲ ಉಳ್ಳೇರು. ಅವು ಅಂದ್. ದುಮ್ಮಾಂಡ ಬಂಗ ಅಂದು. ಇತ್ತೆಲ್ ತಡೆ ತೊಂದರೆ ಅಜ್ಜಿ. ಅಂಚ. ಇತ್ತ ನಮ್ಮ ಇಲ್ಲಿ ಕಟ್ಟಂಡಾಡೆ ಪೋಪನ ಐಕಿ ಆಗ ದೆತೋನ ದೆತೋನ ಪೋಪನ. ಹಾ, ಪೋಲಿ. ಪೋಲ್ಯಾ ಇತ್ತ ಉಂಡರು ಬೊರ್ಚಿಂದು ಪೋಲಿ ಅನ್ಪರ್. ಅದಕ್ಕೆ ಅನುಕೂಲ ಪೋಲಿ. ಓ, ಅದಾಗ ಇರ್ ಅದಾಗ ಇರ್ ಐಕಿ ಹಿಡ್ದಿದೆ ತೊನ್ನರ ವಯಸ್ಸ ಹೋಯ್ತ ಯೂಟ್ಯೂಬ್ ದ ಕಾಸುಡ. ಐಟ್ಲ ದೆತೋನಲ್ಲಿ ತೂಪಿನಿ ಎಂಚ ಬೇರೆ ಎಂಚ ತೋಜೇರ ಅಂಚ. ಅಂಚ. ಎಂಚ ತಾಜಿ ತೋಜೇರ ಅಂಚ ಪೋಪಿನಿ. ಅಂಚ. ದೇವರನ ಕೈಟ್ ಉಪ್ಪುನು, ನಮ್ಮ ಕೈಟ್ ದಾಲ. ದೇವ್ರ ಎಡ್ಡೆ ಮಲ್ತಿರ್. ದೇವರೇನ ಎಡ್ಡೆ ಅಲ್ಪಡಪ್ಪು, ದೇವರ ಎಡ್ಡೆ ಅಲ್ಪ ಜನ ದೇವರ ಲಂಚನೆ ಉಪ್ಪಿರ್ ತಿನ್ನೋದು. ಅಂಚ. ಎಂಚ. ಇರ್ನ ಆಸೆ ಅಭಿಪ್ರಾಯ. ಆಸೆ ಮಾತ ಉಪ್ಪುಂಡದ ಮನುಷ್ಯ. ಅವಂದ್. ನಮ್ಮ ಅಯ್ಯಪ್ಪ ಮುಟ್ಟಲ್ಲ ಆ ಆ ಸಮಯ ಉಪ್ಪುಂಡು. ಬೊಕ್ಕ ಮಾತ ಬುಡ್ದು ಪೋಪಿನಗಲು ಇಪ್ಪುಲು. ಅವಂದ್. ಬೊಕ್ಕದಗಲಿ ನನ್ನ ಬರ್ಪಿನಗಲಿ. ಬರ್ಬಿನಗ್ಲಿ. ಅಗಲೆ ಅಗಲ ಟೈಮ್ ಬರ್ನಾಗ ಪೂರ ಫುಲ್ ಚೇಂಜ್ ಆಪುಂಡು ಪೂರ. ಪ್ಯಾರಿಸ್ ಪೋದು ಬೊಕ್ಕ ಏನ ಬರ್ಪುಂಡ ಅವೇನ್ ಮಲ್ಪುಗ ಅವನೇನು ದೆಪ್ಪುಗ ಅಂತ ಆಪುಂಡು. ಅದಾದ ಫಸ್ಟ್ ದುಡ್ಡು ಎಣ್ಣೆ ಪೋಂಡು ಗಾಡಿ ಕೂಡ ಇಂಪ್ರೂವ್ ಮಲ್ಪಿ. ಅಂಚ ಖುಷಿ ಆಪುಂಡು. ನಾ ನಾನೇ ಪೂಜಿ ತೋರೆ. ಇತ್ತಿನಗಲು ಅಣ್ಣಲ ಒಪ್ಪು ಇರತ್ತ ತೋರೆಗೆ. ಅಂದ್. ದುಂಬುದಾಗಲು ಮಲ್ದಿತ್ತಿನೇನು ಬೊಕ್ಕದಾಗಲು. ಅನುಭವಿಸ. ಅನುಭವ ಸೇರಿ ಇಂಪ್ರೂವ್ ಮಲ್ಪೇರು, ಖುಷಿ ಪಡೆವೇರು. ಅಗಲೆ ಆತ ಖರ್ಚು ಬೂರುಜಿ. ಕಾಸುಂಡು ಬೊಕ್ಕ ಬೇತೆ ಬೇತೆ ಹೊಸ ಹೊಸ ಸ್ಟೈಲ್ ಬರ್ನಾಗ ಹೊಸತ್ತು ಮಾತ ಮಲ್ಪೇರು. ಅಂಚ. ಅಂಚ. ಅಂಚ ಇರ್ನ ಅಭಿಪ್ರಾಯ. ಅಂದು. ಕೆಂಡತೆ ಜನಕ್ಲೆಗ್ ಇರ್ನ ಅಭಿಪ್ರಾಯ. ಬೇಗ ಲಾಗಿನ್ ಅವಡಿಗೆ ಮಾರೆ ಶೇ ಬೇಗ ಲಾಗಿನ್ ಅದು ಒಂಜಿದಾದ ಖುಷಿ ಪಂಡ ಬೇಗ ಲಾಗಿನ್ ಅಂಡ ಬೇಗ ಲಾಗ್ ಔಟ್ ಲಾರೆ ಆಪುಂಡು. ಇತ್ತ 10:45ಕ್ಕೆ ಲಾಗಿನ್ ಆರು ಬಂಡಿರು, 6:45ಕ್ಕೆ ಲಾಗ್ ಔಟ್ ಅವಲಿ ಒಂದು ಒಂಜಿ ಖುಷಿ. ಅಂಡ ಬೇಲೆ ಜಾಸ್ತಿ ಇಪ್ಪುಂಡು. ದಾದ. ನಾಲ್ಕು ಗಂಟೆ ಆಜಿರುವಾಂಡು ಮಾರ್ರೆ. ಪತ್ತು ಮುಕ್ಕಾಲು ಎಕ್ಕಲಾಗಿನತ್ತೆ ನಾನಲ್ಲ ಎತ್ತು ನಾನಲ್ಲ ಒಂಜೆ ಕಾಲು ಗಂಟೆ ಉಂಡು ಏಳು ಮುಕ್ಕಾಲ ನಮಟ ಸಾಕಾತು. ನೀನು ಬೇಲೆ ಮಲ್ತು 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 ಚೂರ್ಲ ರೆಸ್ಟ್ ಇತ್ತು. ನೀನು ಔಟೇಜ್ ಇತ್ತು, ಔಟೇಜ್ ಇಂದು ಪನ್ಪಿನ ದಾದನ್ ಪನ್ಪಿನ ಗೊತ್ತಿಜ್ಜ. ಅಂಡ ಸಾಕು ಬಿರಿಪೋಂಡು ಹೊರ ಲಾಗ್ ಔಟ್ ನಮಟ ಸಾಕಾತು ಸತ್ಯ. ನಮ್ಮ ಮೇಡಮ್ ಅಂತುಲಿ ಅರೆ ಟೆನ್ಷನ್ ಇಜ್ಜಿ, ಫೋನ್ ಹತ್ರ ಒಂದು ಗಮ್ಮತ್ತು ಬಯ್ಯದ ಹೊರ್ತು ವಾಕಿಂಗ್ ಅಂಡೆ ಅಂಡ ಪಾತಿರ್ದು ಏತು ಪಾತಿರ್ ಯಾರ್ ಆ 10 ನಿಮಿಷ ಪಾತಿರ್ನಿ ಯಾಕಂದ್ರೆ ಪಾತಿರ್ದಿಲ್ಲರ ಏನ್ ಮಲ್ತಿ? ಓ ಅಂಚ ಆಯ್ಜ ಇನ್ನಿತ ವಾಕಿಂಗ್ ಬೊಕ ವಾಕಿಂಗ್ ಮಲ್ತುಂಡ ದವ ಒಂದು. ಹ್ಮ್ ಹ್ಮ್ ಇತ್ತ ಗಾಳಿ ಲಜ್ಜತೆ, ಗಾಳಿ ಲಜ್ಜಿ ಬರ್ಸ ಲಜ್ಜಿ ಆತೆ ಕದಾ ಲಜ್ಜಿ ಜೋಕುಲ್ನ ಗೊಬ್ಬುದಾಂಡಿಗೆನಾ ಏರ್ ಪೊಲ್ತಿ ನಾವೇನ್ ಅವು ಮರನಿ ಮುಟ್ಟ ಐಟಮ್ ಇತ್ತು ಬೂರೊಂದಿತ್ತುಂಡ ಆಯ್ತಾ. ಅದ ಮುಟ್ಟ ಇರೋ ಟೆನ್ಷನ್ ಇತ್ತು ಜಿತ್ತದ ಅದ ಟೆನ್ಷನ್. ಊರು ನಿಂತನ ಸಮ ಇತ್ತನತ. ಏನೇ ಆಟ ಅಲ್ಲ ಆಡ್ತುಲ್ಲ ತೂಪಿನ್. ಒಂದು ವರ್ಕ್ ಮಾಡ್ಬಿಟ್ಟು ಲೋ ಐಕ್ಯೂ ಬರಾಬಿ, ಹೈ ಐಕ್ಯೂ. ಏನ? ಲೋ ಐಕ್ಯೂ ವರ್ಕ್ ಮಾಡ್ಬಿಟ್ಟು ಬರಾಬಿ, ಹೈ ಐಕ್ಯೂ ಇತ್ತು ಮಾತ್ರ. ಅಲ್ಲ ಇರೆ ಲೋ ಐಕ್ಯೂಗೆ. ಅಣ್ಣೆ ಹೈ ಐಕ್ಯೂ. ಈ ಅಣ್ಣ ಅದು ಹೈ ಐಕ್ಯೂ ಪನ್ಯ ಆಂಡ ಕೊಂಬಲ ಮುಲ್ ಕೊಂಬು ತೋಜು ಆಂಡ. ಭಯಂಕರ ಮಾರೆ. ಆಯ್ ಮೆಕ್ಯಾನಿಕ್ ಯಾರು ಆಯ್ ಬೋರ್ಡನ್ನ ದಿನಲ್ಲ ಸರಿ ಮಾಡ್ಬೇಕು ಏನನ್ ಏನನ್ ತಾತ ಏನ? ಶಾಯಿ. ಇಯೇ ಫೇಮಸ್ ಆಯ್ನಿಯಾ chat GPT? Chat GPT ಡಿಯೇ famous ಆಯ್ನಿ ಇನ್ಸ್ಟಾಗ್ರಾಮ್. ಸ್ಟಾರ್. ನಿಕ್ ಸ್ಟಾರ್ ತೂಲ ಅಂದು ನಾನೆತ್ತ ನಿಕ್ಕು ಪೊಣ್ಣು ಲೈವ್ ಅಂದು ತೆಲ್ಪುವೆ. ಅನ್ಸ್ಟಾಪಬಲ್ ಈ ಸ್ಟಾರ್ ಪುಟ ಪುಟ್ಟ ಸ್ಟಾರ್. ಈರ್ನ ಈರ್ನವ ಯೋಗ. ನಾವು ಗಜಕ್ಕೆ ಸರಿನ ಪಲಾಯನ. ವಸತ್. ಈರ್ನ ಇರುವ ಯೋಗನಾ? ಇರುವ ಯೋಗನಾ? ಹ್ಮ್. ರಾಜರಲ್ಲಿ ಇವನದು ಇಂದ್ರನ ಜಾತಕ. ಇದು ಕ್ಯಾಮರಾ ಚೇಂಗಡಿ. ಒಂಜಿ ಒಂತೆ ಒಂದೆ ತಗೋ ತೂಪೇರತ್ತ ಒಲ್ತ ಹುಡುಗಿ ಎಂಚ ಉಲ್ಲೆ. ಹ್ಮ್. ನೋನು. ಇತ್ತೆ ದುಬೈ ಮುಟ್ಟ ಓಣಿಕ್ ಪೊಣ್ಣು ತೂಪುನು. ಅಲ್ಲ ತೂಲ ದುಬೈ ಮುಟ್ಟ ಪೊಣ್ಣು ಪೊಣ್ಣು ತೂಪುನು. ಹ್ಮ್ ದುಬೈದ ದನಿನ ಕಾಲ್ ಬಂತು. ಕಾಲ್ ಬರ್ತೇನೆ. ಮಣ್ಣು ಊತು ಇನ್ನಮ್ಮ. ಸಪುರ ನಿಕ್ ತೋಜುನು ತೋಜುನೋ ನಿಕ್? ಬೇತೆಜ್ಜಿ. ಸಪುರ ಇದ್ದಿ. ಹಾ ಬಯ್ಯ ವಾಕಿಂಗ್ ಇತ್ತೆ ದೊಂಬುಡು ಬೋರ ಪುಚ್ಚಿ ಬಾರಿ ದೊಂಬು ಸೆಕೆ ಆಪುಂಡು ದೊಂಬು ಬೈಟ್ ಮೇಯ್ಕಿರುಂಡು. ಆರ್ಡರ್ ಮಲ್ತಾ? ತಾಪ. ಹೆಂಗ್ ಗೊತ್ತಿಜ್ಜಿ ಯಾನ್ ವೆಜ್. ಹೆಚ್ಚ ಗಾಡಿ. ನೈನ್ ಜನ ಮಾತಾಡಿದ್ರು ಬಚ್ಚಿ ಕೇಂದ್ರ ಅಟ್ಲೀಸ್ಟ್. ಇರ್ ಬರೆ ಕೊರ್ಪರ ಇರ್ದಾದ ಬರೆ ಕೊರ್ಪರ್. ಪನ್ನೇನು ಬರಪೆ. ಎಂಚಿನ? ಏನ ಬಂಡೆ ಏನ್ ಬರ್ಪಿ. ಎಡ್ ಪೂರ ಚಿತ್ರ ಉಡ್ಪಾರ ಎತ್ತಂಡ. ಬುಡ್ಪೋನ್. ಎಂಚ ಉಡ್ಪವರ್? ನಿಕ್ ಕಣ್ಣು ಕೆಬಿ ಪೂರ ಮಲ್ಪುಂಡು. ಕಣ್ಣಿಗೆ ವಿವರ ಮಲ್ಪೆರ್ಗೆ ಇರ್ biology student. Add 1 rupee ಬೈದ. ನಿಯರ ಪಪ್ಪ ನಿಜ್ಜ. ಅಂದ. ನಿಯರ ಪಪ್ಪ ನಿಜ್ಜ ಪೋ ಇದ್ರ ಬೊಕ ನಿಕ್ ಪೊಣ್ಣು ತಿಕ್ಕುಜಿ ಆ ಬೊಕ ಈ ಸನ್ಯಾಸಿ ಅದ್ಕುಲ್ವಾನ ಲೈಫ್ ಲಾಂಗ್ ಆ ಅಂದು ನೀನ ಮುಸುಂಟು ಐಟ್ಲ ಒಂಜಿ ಬ್ಲಶ್ ಆದುಲ್ಲದಲ್ಲ ಈ ತಾತತ್ತು. ಹ್ಮ್.